ಹೆಚ್ಚಾವೊಂದುಪ್ಪುನ ಆರ್ಥಿಕ ಬಿಕ್ಕಟ್ಟು, ನಿರುದ್ಯೋಗ ಸಮಸ್ಯೆ, ಜನಸಾಮಾನ್ಯರು ಅನುಭವಿಸುವಂದುಪ್ಪುನ ಸಂಕಷ್ಟದ ವಿರುದ್ಧ ಸಿಪಿಐಎಂ ಉಳ್ಳಾಲ ವಲಯ ಸಮಿತಿ ವತಿರ್ದು ಪ್ರತಿಭಟನಾ ಸಭೆಯನ್ನು ತೊಕ್ಕೋಟು ಬಸ್ ಸ್ಟ್ಯಾಂಡ್ ಪರಿಸರಡ್ ಅಂಗಾರ ಬಯ್ಯನ್ ನಡಪಾಯರು. ಹೆಚ್ಚಾವೊಂದುಪ್ಪುನ ಆರ್ಥಿಕ ಬಿಕ್ಕಟ್ಟು, ನಿರುದ್ಯೋಗ ಸಮಸ್ಯೆ, ಜನಸಾಮಾನ್ಯರು ಅನುಭವಿಸಾವೊಂದುಪ್ಪುನ ಸಂಕಷ್ಟದ ವಿರುದ್ಧ ಸಿಪಿಐಎಂ ಉಳ್ಳಾಲ ವಲಯ ಸಮಿತಿ ವತಿರ್ದು ಪ್ರತಿಭಟನಾ ಸಭೆನು ತೊಕ್ಕೋಟು ಹೊಸ ಬಸ್ ಸ್ಟ್ಯಾಂಡ್ ಪರಿಸರಡ್ ಅಂಗಾರ ಬಯ್ಯ ನಡಪಾಯರು. ಪ್ರತಿಭಟನಾ ಸಭೆಯನ್ನು ಉದ್ದೇಶಿಸಾದ ಪಾತಿರ್ನ ಸಿಪಿಐಎಂ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯದರ್ಶಿ ಮಂಡಳಿ ಸದಸ್ಯರು ಶ್ರೀ ಸುನಿಲ್ ಕುಮಾರ್ ಬಚಾಲ್, ಈ ದೇಶನ ಆಳುನ ವರ್ಗ ನವ ಉದಾರವಾದಿ ಧೋರಣೆದ ಒಂಜಿ ಉತ್ಪನ್ನ ನಮ್ಮ ದೇಶ ನಡಪುನಂಚಿನ ಆರ್ಥಿಕ ಬಿಕ್ಕಟ್ಟಿಗೆ ಕಾರಣ ಪಣದು ಆರೋಪಿಸಾಯರು. ಇನಿಕ್ಲ ಜನಕುಲ ಕಷ್ಟ ಅನುಭವಿಸೊಂದುಲ್ಲರಿ. ಇನಿಕ್ಲ ಇನಿ ಬೇಲೆ ಜಂದೆ ಇನಿ ಉದ್ಯಮಲು ನಷ್ಟకు ಬೋರ್ನೆ ನಮ್ಮ ತೂವೊಂದುಲ್ಲ. ಐತ ಬೆರಿಕೆ ಜಿಎಸ್ಟಿ ಅಂತೀರಿ. ತೂಲೆ, ಎಂಚಿನ ಪ್ರಚಾರ ಮಾಡ್ತೀರಿ. ಒಂದು ದೇಶ ಒಂದು ತೆರಿಗೆ ಬಂದಿರಿ. ಒಂದು ದೇಶ ಒಂದು ತೆರಿಗೆ ಬಂದೆ ಏತುಪಟ್ಟು ತೆರಿಗೆ ಜನಕ್ಲೇನು ತಲೆದೆರ್ಪರ ಆವಂದಿನ ಅದು ತೆರಿಗೆ ಪಾಡಿಯರಿ. ನಿರ್ದಾವರ ಸಣ್ಣ ಸಣ್ಣ ಕೈಗಾರಿಕೆಗಳ ಸಂಪೂರ್ಣ ಕೊಲಾಪ್ಸ್ ಆಂಡೆ, ಸರ್ವನಾಶ ಆಂಡೆ. ಐರ್ದಾವರ ಆ ಕೈಗಾರಿಕೆಯನ್ನು ನಂಬಿನ ಕಾರ್ಮಿಕರೇ ಅಕಲ ಬದುಕು ಜೀದಿ ಪಾಲಾಂಡೆ, ಅಕಲಗ ಬೇಲೆನ ಕಳಕೊಳ್ಳಿಯರೆ. ಇಂಚಿನ ವಿಪರೀತವಾಗಿನ ಟ್ಯಾಕ್ಸ್ ಇರ್ದವರ ಇನ್ನು ಜನಕಲ್ನ ಬದುಕನೆ ಸರ್ವನಾಶ ಮಲ್ತಿನೇ ನಮ ಇನ್ನು ತೂವೊಂದುಲ್ಲ ಬಂದುಲೆ. ಅವಾಗ ಈ ನಮನದ ಮಲ್ಲ ರೀತಿದ ಆರ್ಥಿಕ ಬಿಕ್ಕಟ್ಟು ಆ ಒಂದೇ ಬರ್ತದೆ ಕರಿನ 5 ವರ್ಷಡೇ. ರೈತರಿಗೆ ಬೆಂಬಲ ಬೆಲೆ ಕೊರಡು, ಸಾಲ ಮನ್ನಾ ಮಲ್ಪಡು, ಉದ್ಯೋಗ ಖಾತರಿ ಯೋಜನೆಯನ್ನು 200 ದಿನಕ ಮಲ್ಪಡು, ಇಂಚ ಬೇತೆ ಬೇತೆ ಬೇಡಿಕೆಗಳನ್ನು ಈಡೇರಿಸಾವಡ್ ಪಂಡದು ಸಿಪಿಐಎಂ ಉಳ್ಳಾಲ ವಲಯ ಕಾರ್ಯದರ್ಶಿ ಶ್ರೀ ಕೃಷ್ಣಪ್ಪ ಸಾಲ್ಯಾನ್ ಕೇಂದ್ರ ಸರ್ಕಾರನು ಒತ್ತಾಯಿಸಾಯರು. ಈ ಸರ್ತಿ ಅಲ್ಲ ಒಂಜಿ ಕಾರ್ಮಿಕರ ಬಗ್ಗೆ, ಬಡವರ ಬಗ್ಗೆ, ಜನಸಾಮಾನ್ಯರ ಬಗ್ಗೆ, ಈ ದೇಶದ ಅಭಿವೃದ್ಧಿಯ ಬಗ್ಗೆ ಈ ಸರ್ತಿದ ಅಲ್ಲ ಮತ್ತು ಒಂಜಿ ಚಿಂತನೆ ಮಲ್ತದ ಒಂಜಿ ಕಾರ್ಯಯೋಜನೆ ಪಾಡ್ಯರ ಪನ್ಪ ರೀತಿಡ್ ನಮ್ಮ ಮಾತೊಂಜಿ ನಿರೀಕ್ಷೆ ಇತ್ತ. ಆಂಡ ಮೆಕುಲ ಅಧಿಕಾರ ಬತ್ತಿನ ಕೂಡ್ಲೆ ಎಂಚಿನ ಮಲ್ತೆರ್ದು ಪಂಡ, ಒವ್ವೆ ಕಾರ್ಮಿಕರ ಪರವಾದ ಇತ್ತಿನ ವಿಚಾರ ಅತ್ತು. ಕಾರ್ಮಿಕರ ಇತ್ತಿನ ಕಾನೂನು ಮೊಟಕ ಮಲ್ತದೆ. ಅಕ್ಲೆನ ಒಂಜಿ ಕಾನೂನು ಇಜ್ಜಾಲಕ, ಕಾರ್ಮಿಕರಿಗೆ ಶಕ್ತಿಯ ಇಜ್ಜಾಲಕ ಮಲ್ತೇರಿ. ಬೊಕೊಂಜಿ ಮೇಟ್ ಡೀಸೆಲ್, ಪೆಟ್ರೋಲ್ ನೆತ್ತ ರೇಟ್ ಹೆಚ್ಚ ಮಲ್ತದೆ, ಬೆಲೆ ಏರಿಕೆ ಜಾಸ್ತಿ ಆಪ್ಲಕ ಮಲ್ತೇರಿ. ಸಿಪಿಐಎಂ ಜಿಲ್ಲಾ ಸಮಿತಿ ಸದಸ್ಯರು ಶ್ರೀಯು ಜಯಂತ್ ನಾಯಕ್ ಪ್ರಾಸ್ತಾವಿಕವಾದ ಪಾತೇರ್ಯರು. ಸಿಪಿಐಎಂ ಜಿಲ್ಲಾ ಸಮಿತಿ ಸದಸ್ಯರು ಪದ್ಮಾವತಿ ಎಸ್ ಶೆಟ್ಟಿ, ಉಳ್ಳಾಲ ವಲಯ ಸಮಿತಿ ಸದಸ್ಯರು ವಿಲಾಸಿನಿ ತೊಕ್ಕೋಟು, ರೋಹಿದಾಸ್ ತೊಕ್ಕೋಟು, ಜನಾರ್ದನ್ ಕೆ, ಸುಂದರ್ ಕುಂಪಲ, ಚಂದ್ರಹಾಸ್ ಪಿಲಾರ್, ಜಯಂತ್ ಅಂಬ್ಲಮಗರು, ಮಹಾಬಲ್ ಕುತ್ತಾರ್, 300 ಪಂಚಾಯತ್ ಸದಸ್ಯರು ಶ್ರೀ ಗಣೇಶ್ ಟೈಲರ್ ಇಂಚಿತಿ ಪ್ರಮುಖರು ಪ್ರತಿಭಟನೆದ ಮುತಾಲಿಕೆಡಿದ್ದರು.